ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತರೆಗಿಲ್ಲ ಸ್ವಾಗತ. ಇನಿ ನಮ್ಮ ಮಲ್ಪುನ ರೆಸಿಪಿ ಕೇರಳ ಸ್ಟೈಲ್ ಆಪ್ಪಂ. ಆಪ್ಪಂ ಮಲ್ಪೆರೆ ಬೊಲಂತೆ ಅರಿ ಕಮ್ಮಿ ಪಂಡ 4 ಗಂಟೆ ನೀಡಬಾರ್ದು ಬೊದಲೋಡು. ನನಬೊಡೈನೆ ಕಲಿ ತಿಕ್ಕನ್ನಕ್ಲು ತಾರೈದ ನೀರಿಗೆ 1 ಸ್ಪೂನ್ ಸಕ್ಕರೆ ಪಾಡ್ದು ಮಿನಿಮಮ್ 6 to 12 hours ದೀವೋಡು. ಅರಿ 4 ಗಂಟೆ ಬೊದಲ್ದು ಅರಿ ದೆಕ್ಕದು ಗ್ರೈಂಡ್ ಮಲ್ಪೆರೆ ಪಾಡೋಡು. ಫಸ್ಟ್ಗೆ ಗ್ರೈಂಡರ್ಗೆ ಚೂರು ನೀರು ಪಾಡ್ದು ಅರಿ ಗ್ರೈಂಡ್ ಮಲ್ಪೆರೆ ಪಾಡ್ಗ 1 ಕಪ್ ಬಿರೈನ ತಾರೈ ಪಾಡೋಡು. ಒಂಜಿ ಕಪ್ ಬಜ್ಜಿಲು ದೆಕ್ಕದು ಪಾಡೋಡು. ಒಂಜಿ ಕಪ್ ನುಪ್ಪುಲ ಚೂರು ನೀರ್ಲ ಪಾಡ್ದು ಶೋಕುಡೆ ಗ್ರೈಂಡ್ ಮಲ್ಪೊಡು. ಆಪಂದ ಬಂದ ರೆಡಿಯಾಂಡ್ ಇಂದು ನಮ್ಮ ನೈಟ್ ಗ್ರೈಂಡ್ ಮಲ್ತು ದೀಪುನೆ. ನನನೆಕ್ ತಾರೈದ ನೀರಿಗೆ ಸಕ್ಕರೆ ಪಾಡ್ದು ದೀನ ಅತ್ತಂಡ ಕಲಿ ತಿಕ್ಕುನಕ್ಲು 1 ಗ್ಲಾಸ್ ಕಲಿ ಪಾಡ್ದು ಮುಚ್ಚಿದು ದೀವೋಡು. ಮಾರ್ನಿಂಗ್ ಓಪನ್ ಮಲ್ತದು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಒಂಜಿ ಕರ್ಬದ ಬಾನಲೆ ಅತ್ತಂಡ ಆಪಂ ಪ್ಯಾನ್ಗೆ ಆಯಿಲ್ ಪಾಡ್ದು ಬೆಚ್ಚ ಆಯ್ರೆ ದೀವೋಡು. ಬಾನಲೆ ಅತ್ತಂಡ ಪ್ಯಾನ್ ಬೆಚ್ಚ ಆನಗ ಬಂದ ಮೈತದು ಇಂಚ ಒಂಜಿ ರೌಂಡ್ ತಿರ್ಗವೋಡು. ಮುಚ್ಚಿದು ದೀತು ರಡ್ಡ ಹಿಡ್ದು 3 ನಿಮಿಷಡು ಇಂದು ಬೇಯ್ಪುಂಡು. ತುಲೆ ನಮ್ಮ ಕೇರಳ ಸ್ಟೈಲ್ ಆಪ್ಪಂ ರೆಡಿಯಾಂಡಿ. ಕುಡಂಜಿ ಆಪಂ ಮೈಪುಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತದೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪಲೆ. ಆಪಂ ದೊಟ್ಟುಗು ಚಿಕನ್ ಕರಿ, ಫಿಶ್ ಕರಿ, ಚಟ್ನಿ, ಸಾಂಬಾರ್ ಓವುಲ ಸೂಟ್ ಆಪುಂಡು. ನಮ್ಮ ಮುಲ್ಪ ಚಟ್ನಿ ಮಲ್ತದ. ಫ್ರೆಂಡ್ಸ್, ನೆಕ್ಸ್ಟ್ ವಿಡಿಯೋಡು ತಿಗುಗ ಆಡೆಮುಟ್ಟ ಮಾತ್ರೆಗಿಲ್ಲ. ಬಾಯ್.